ರಾಜ್ಯದ ರೈತರು ಕೃಷಿ ಕೂಲಿಕಾರರು ಬೊಕ್ಕ ಗ್ರಾಮೀಣ ಕಸಬುದಾರರಿನ ಬೇಡಿಕೆಯನ್ನು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರ ಬೇಗ ಈಡೇರಿಸಾವಡೊಂದು ಕರ್ನಾಟಕ ರಾಜ್ಯ ಪ್ರಾಂತ ರೈತ ಸಂಘದ ತಾಲೂಕು ಸಮಿತಿ ವತಿಯಿಂದ ತೊಕ್ಕೋಡು ಬಸ್ ನಿಲ್ದಾಣದ ಬುಧವಾರ ಪ್ರತಿಭಟನೆ ನಡೆಪಾಯಿತು. ರೈತರ ಸಾಲ ಎಲ್ಲ ಸಾಲ ಮನ್ನಾವನ್ನು ಮಾಡಬೇಕು. ರೇಷನ್ ಕಾರ್ಡ್ದಾರರಿಗೆ APL BPL ತಾರತಮ್ಯ ಇಲ್ಲದೆ ತಿಂಗಳಿಗೆ ಒಬ್ಬರಿಗೆ 15 kg ಅಕ್ಕಿಯಂತೆ ವರ್ಷ ಇಡೀ ನೀಡಬೇಕು. ಕೊಡತಕ್ಕದ್ದು ವರ್ಷ ಇಡೀ ರೇಷನ್ ಕೊಡತಕ್ಕದ್ದು ರೇಷನ್ ಕೊಡತಕ್ಕದ್ದು ಎಲ್ಲ ಸಾಮಗ್ರಿಗಳನ್ನು ಕೊಡತಕ್ಕದ್ದು. ಈ ಪೊರ್ತು ಪಾತೆರ್ನ ಕರ್ನಾಟಕ ರಾಜ್ಯ ಪ್ರಾಂತ ರೈತ ಸಂಘದ ಜಿಲ್ಲಾ ಅಧ್ಯಕ್ಷರು ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್ ಕೊರೋನಾ ಸೀಕರ್ದು ಜನಕ್ಲಿನ ಜೀವನ ಮಟ್ಟ ಪೂರ್ತಿ ಬೂರ್ದು ಪೋದಿತದು ಬದುಕೆರೆ ಬಂಗಬರುಡಾಯಿನ ಪರಿಸ್ಥಿತಿ ಬೈದಂಡು ದೇಶದ ರಾಜ್ಯದ ರೈತ ವಿಭಾಗ ಅನ್ನದಾತರಿನ ಸ್ಥಿತಿ ಶೋಚನೀಯ ಆತಂಡು. ಈ ಪರಿಸ್ಥಿತಿ ರೂಪನಾಗ APMC ಕಾಯ್ದೆಗೂ ಸುಗ್ರೀವಾಜ್ಞೆ ಕನಪನ ಆಲೋಚನೆ ಮಲ್ತದರು. ಇಂದಿನ ಕೈಬುರ್ದು ದೇಶೀಯ ಮಾರುಕಟ್ಟೆಯನ್ನು ಬಲಪಡಿಸೋಡಾಯಿನ ಕ್ರಮలను ಕೈಕೊಂಡು 2024 APMC ಕಾಯ್ದೆ ತಿದ್ದುಪಡಿಯನ್ನು ಕೈಬಿಡೋಡು ಪಂಡದು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರನ ಒತ್ತಾಯಿಸಾಯಿರು. ನಮ್ಮ ಜಗತ್ತಿಡೆ ಒಂದು ಕೊರೋನಾ ರೋಗ ಬತ್ತದು ಇಡೀ ಜಗತ್ತಿಡೆ ಅಲ್ಲೋಲ ಕಲ್ಲೋಲ ಒಂದು ಪರಂಚಿನ ಈ ಸಂದರ್ಭಡು ಅಂಚನೆ ನಮ್ಮ ಭಾರತೊಡ್ಲ ಈ ಕೊರೋನಾ ರೋಗ ಬತ್ತದು ಜನಕುಲ ಜೀವನ ಮಟ್ಟ ಕಂಪ್ಲೀಟ್ ಕುಸಿದು ಬದುಕೆರೆ ಕಷ್ಟ ಪರಂಚಿನ ಸ್ಥಿತಿ ಇನ್ನು ಜನಸಾಮಾನ್ಯರು ಪ್ರತಿ ನಮ್ಮ ದೇಶದ ಮಾತಾ ಜನಕುಲನ ವ್ಯವಸ್ಥೆ ಅಡೆಮುಟ್ಟದುಂಟು. ಐತೊಟ್ಟಿಗೆ ನಮ್ಮ ದೇಶದ ಬಕ ನಮ್ಮ ಕರ್ನಾಟಕ ರಾಜ್ಯದ ಒಟ್ಟಾರೆ ರೈತ ವಿಭಾಗ ಇನಿ ನಮ್ಮ ದೇಶಕ್ಕೆ ಒಂದು ಮಾತ್ರೆಗಳ ಅನ್ನದಾತೆಯರು ಪಂಪಂಚಿನ ರೈತರ ಸ್ಥಿತಿ ಇನಿ ಶೋಚನೀಯ ಸ್ಥಿತಿ ಉಂಡು. ಇನಿ ಅಕಲು ಆ ರೀತಿ ಬದುಕೊಂದು ಉಲ್ಲೇರನ್ನು ಪಂಡ ಆತ್ಮಹತ್ಯೆಗೂ ಶರಣಾಪನ ರೀತಿಡು ಇನಿ ಅಕಲು ಮುಟ್ಟೊಂದುಲ್ಲೇರು ಪಂಪ ರೀತಿ ಅಕಲ್ನ ಏಳಿಗೆಡು ನಂಗೆ ಗೊತ್ತಾವನು. ಈ ಒಂದು ಕೊರೋನಾದಾದ ರೈತರು ಬುಲೆಪಡಿಂಚಿನ ಬುಲೆಕ್ ಅವು ಫಲವಸ್ತಾದಪ್ಪು ಹತ್ತಿರ ದಾದಲ್ಲ ತರಕಾರಿ ಆದಪ್ಪು ಹತ್ತಿರ ಜೋಳ ಗೋಧಿ ಅಕ್ಕಿ ಬೇತೆ ರೀತಿದ ಒವ್ವೇ ವ್ಯವಸ್ಥೆಗೆ ಐಕೆ ಸರಿಯಾದ ರೀತಿದ ಬೆಲೆ ಇಜ್ಜಂದೆ ಐನು ಕೊಯ್ಲ್ದ ಪೊರ್ತುಡು ಐತ ಫಸಲ್ದು ಐತ ಉತ್ಪತ್ತಿನ ಮಾರ್ಕೆಟ್ಗೆ ಕೊಂಡು ಬರ್ತದೆ ಐನು ಮಾರಿದು ಬದುಕುಲಂಚಿನ ಸ್ಥಿತಿ ಈ ಕೊರೋನಾದ ಇಜ್ಜಂದೆ ಬೋತು ಅಂಚಿನ ಒಂಜಿ ಕಂಗಾಲಾತನ ಪೊರ್ತುಡು ಐತೊಟ್ಟಿಗೆ ರೈತರನೊಟ್ಟಿಗೆ ಕೆಲಸ ಮಲ್ಪಡಂಚಿನ ಕೃಷಿ ಕೂಲಿ ಕಾರ್ಮಿಕರು ಅಕ್ಕಲ್ನ ಒಂಜಿ ಬದುಕದ ಸ್ಥಿತಿ ಇನ್ನು ಬದುಕೆರಜ್ಜ ಅನ್ನಂಚ ಸ್ಥಿತಿ ಬತ್ತದ ಈ ರೋಗದ ಇಂಚಿನ ಈ ಸಂದರ್ಭಡು ನಮ್ಮ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರ ಇನ್ನು APMC ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ದೇಕ ರೈತರು ಸರ್ಕಾರ ಒಂಜಿ ನಿಗಾದಿ ಮಲ್ತಿನಂಚಿನ ಒಂಜಿ ವ್ಯವಸ್ಥೆ ರೀತಿ ನಡತೊಂದು ಉಂಡು ನತ್ತು ಆಂಡೆಲ ಕನಿಷ್ಠವಾದ ರೈತರಿಗೆ ಅಕುಲು ಬುಲೆಪೈನಂಚಿನ ಒವ್ವೇ ವಸ್ತುಲೇನು APMC ಕೊಂಡು ಬರ್ತದೆ. APMC ಒಂಜಿ ದರ ತೀರ್ಮಾನ ಮಲ್ತಿನ ಪ್ರಕಾರ ಐನು ದರ ಮಲ್ತದೆ ರೈತರಿಗೆ ಐನು ಅಕ್ಲೆ ಬೋರ್ತ್ ಲೆಕ್ಕ ಅಲ್ಪ ಬೇರ ಮಲ್ಪುಣ ಒಂಜಿ ವೇಳೆ ಅಕ್ಲೆಗೆ ಹಾನಿ ಅಲ್ಪ ಆಗ ರೇಟ್ ಅಕ್ಲೆ ಸರಿಯಾದ ರೀತಿ ಅಕ್ಲೆಗೆ ಅಸಲಿಗೆ ಸಂಬಂಧ ರೇಟ್ ತಿಗಜಿಂದಾಂಡ ದರ ತಿಗಜಿಂದಾಂಡ APMC ಐನು ಅಕ್ಕಳು 2 ದಿನ ಸ್ಟಾಕ್ ಇದು ಅದಕ್ಕೆ ಅಕ್ಕಲೇ ದೂರದ ಕುಂದ ಅಕ್ಕುಲ್ಲ ಅಲ್ಪ 2 ದಿನ ಕುಲ್ಲು ನಂಚಿನ ಒಂಜಿ ರೂಮ್ ವ್ಯವಸ್ಥೆ ಇನ್ನು ಮಾತ್ರ APMC ಇಡ್ತದೆ APMC ನಡತೊಂದು ಬಂದುಲೆ ಇಂದು ಭಾರಿ ದೀರ್ಘಕಾಲ నుంచి ರೈತರೇ ಜನಸಾಮಾನ್ಯರು ಓರ್ಡರ್ ಮಲ್ತದ್ದು ಪಡೆತರಂಚಿನ APMC ಸಂಸ್ಥೆ ಇನ್ನು APMC ಸಂಸ್ಥೆನ ನಮ್ಮ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರ ನೇನು ಖಾಸಗಿದಕ್ಲೆಗೆ ಬಹುರಾಷ್ಟ್ರ ಕಂಪನಿದಕ್ಲೆಗೆ ನೇನು ಕೊರ್ದು ಇನ್ನು ರೈತರನೊಟ್ಟಿಗೆ ಕೆಲಸ ಮಾಡ್ಕೊಂಡು ಕೃಷಿ ಕಾರ್ಮಿಕರನ್ನು ಅಕ್ಲನ ಗುಲಾಮೇನ ರೀತಿ ಕೊಂಡ್ಬೋದು ಅಕ್ಲ ಬದುಕದ ಭದ್ರತೆ ಇಜ್ಜಾನಂಚಿನ ವ್ಯವಸ್ಥೆನ ಇನ್ನು ನಮ್ಮ ಸರ್ಕಾರ ಸುಗ್ರೀವಾಜ್ಞದ ಮುಖಾಂತರ ಇನ್ನು ಕೊಂಡ್ಬರ್ತದೆ. ರೈತರಿಗೆ ಕೃಷಿ ಕೂಲಿ ಕಾರ್ಮಿಕರಿಗೆ ಜನಸಾಮಾನ್ಯರಿಗೆ ವಂಚನೆ ಮಲ್ತದ್ದು ಮೋಸ ಮಲ್ಪಡಂಚಿನ ವ್ಯವಸ್ಥೆನ ಮಲ್ತೊಂದುಂಡು. ತೋರಿಕೆಗೆ ಪಂಡೊಂದುಂಡು ರೈತರನ್ನ ಕೈತಡೆ ಮಾರ್ಕೆಟ್ ಪೋಪುಂಡು ರೈತರನ್ನ ಕೈತಲೆ ಇನಿ ಮಾತಾ ವ್ಯಾಪಾರಸ್ಥರು ಪೋಪೇರು ಪಂಪರಿತಿ ಇನ್ನು ತೋರಿಕೆಗೆ ಜನಕುಲಿಗೆ ಸಮಂಜಾಯಿಸಿಯನ್ನು ಕೊರೋದು ಇನ್ನು ಜನಕುಲ್ಲ ಬುಡಕ್ಕೆ ಒಂಜಿ ಕೊಡಲಿ ಏಟುಪಾಡು ನಂಚಿನ ವ್ಯವಸ್ಥೆನು ಇನಿ ಈ ಸರ್ಕಾರ ಮಲ್ತೊಂದುಂಡು. ಐತೊಟ್ಟಿಗೆ ಇನಿ ಎತ್ತೋ ಈ ಕೃಷಿ ಕೆಲಸ ಮಲ್ಪುನಂಚಿನ ಕೃಷಿ ಕಾರ್ಮಿಕರು
ಅಕ್ಲೆಗೆ ಒಂಜಿ ವೈಟ್ ದಿನೊಟ್ಟು ಕೆಲಸ ಮಲ್ತರೆ ಮಾತ್ರ ಬದುಕ್ಯಾರೆ ಸಾಧ್ಯ. ಇನ್ನು ತಿಂಗಳ ಕಟ್ಲೆ ಅಕ್ಲೆಗೆ ಕೆಲಸ ಜಂದೆ ಅಕ್ಕಲ ಕುಟುಂಬ ನಿರ್ಗತಿಕ ಸ್ಥಿತಿ ಬದುಕ್ಯಾರೆ ಸಾಧ್ಯ ಜನ ಪಡ್ತುಡು. ಅವೇ ಪಡ್ತುಡು ನಮ್ಮ ದೇಶದ ಇನಿ ಹಲವಾರು ಕಾರ್ಮಿಕರು ಬೇತೆ ಬೇತೆ ರೀತಿ ಬೆಣ್ಪುಣಂಚಿನ ಕಾರ್ಮಿಕರು ಇನ್ನು ಅಕ್ಲೆಗೆ ಕೆಲಸ ಜಂದೆ ಬದುಕ್ಯಾರೆ ಸಾಧ್ಯ ಒಂಜಿ ಪೊರ್ತುದ ನುಪ್ಪುಗು ಗತಿ ಜನ ಸ್ಥಿತಿ ಎತೋ ಕುಟುಂಬಲು ನಮ್ಮ ರಾಜ್ಯಡು ನಮ್ಮ ದೇಶಡುಂಡು. ಅವಾಗ ಈ ಪಡ್ತರು ಸರ್ಕಾರಕ್ಕೆ ದಾದ ಮಲ್ಪಡ್ತಡು ಪ್ರತಿ ಅವು ಕೃಷಿ ಕಾರ್ಮಿಕರಿಗಾದಪ್ಪು ಅಥವಾ ಬೇತೆ ಬೇತೆ ವಿಭಾಗಗಳು ಬೆಣ್ಪುಣ ಕಾರ್ಮಿಕರಾದಪ್ಪು ಗ್ರಾಮೀಣ ಪ್ರದೇಶಗಳು ಬೇತೆ ಬೇತೆ ರೀತಿ ಕರಕುಶಾಲ ಮಲ್ತದ ಬದುಕುಲಂಚಿನ ಕಾರ್ಮಿಕರಾದಪ್ಪು ಜನಕುಲಾದಪ್ಪು ಮಕ್ಕಳಿಗೆ ಕನಿಷ್ಠ ತಿಂಗಳಿಗೂ ಒಂಜಿ 10,000 ರೂಪಾಯಿ ಅಲ್ಲ ಒಂಜಿ ಸಹಾಯನು ಸರ್ಕಾರ ಮಲ್ತದೆ. ಮಕ್ಕಳಿಗೆ ಬದುಕುನ ರೀತಿನ ಮಲ್ಪಡೆ ವ್ಯವಸ್ಥೆ ಸರ್ಕಾರ ಮಲ್ಪಡೆ ಬಿಡ್ದು ಸರ್ಕಾರ ಬೇತೆ ಬೇತೆ ರೀತಿ ಐನು ವಂಚನೆ ಮಲ್ತೊಂದುಂಡು. ಐತೊಟ್ಟಿಗೆ ಇನ್ನು ಕೇರಳ ಸರ್ಕಾರ ಒಂಜಿ ರೇಷನ್ ಇಡು ಒರಿಯಾಗ ತಿಂಗಳಿಗೂ 15 kg ಅರಿತಲೆ ಕಡೆ ಅಂಚಿನ ಅವಶ್ಯಕ ವಸ್ತುಗಳು ಎಣ್ಣೆ ಗೋಧಿ ಬೇತೆ ಬೇತೆ ರೀತಿದ ಒಂಜಿ 14 ವಸ್ತುಗಳು ಅಕ್ಲೆ ಕೊರ್ಪುಡು. ನಮ್ಮ ಸರ್ಕಾರ ಆಯ್ತ ಗೊಡವೆಗೆ ಪೋಪುಜಿ ಇನ್ನು ಸರ್ಕಾರ ಕೆಲವು ಕಾರ್ಮಿಕರಿಗೆ ಕಟ್ಟಡ ಕಾರ್ಮಿಕರಾದಪ್ಪು ಅಥವಾ ರಿಕ್ಷೋಡು ಬೆಣ್ಪುಣಕಲಾದಪ್ಪು ಅಥವಾ ಡೋಬಿಡು ಬೆಣ್ಪುಣಕಲಾದಪ್ಪು ಅತಂಡ ಒಂಜಿ ಸೆಲೊಂಡು ಉತ್ತರಕ್ಲೆಗೆ ಒಂಕುಲು 5,000 ರೂಪಾಯಿ ಕೊರ್ಪ ಅಂದು ಪಂಡಿದ್ದು ಘೋಷಣೆ ಮಲ್ತಿದ್ರು 4 ವಿಭಾಗಕ್ಕೂ ಅವಲ ಇನಿ ಮುಟ್ಟ 1,000 ರೂಪಾಯಿಲ ಕೆಲವು ಕಾರ್ಮಿಕರೇ ಪೊದೆ ತೀಜಿ ಅವತ್ತೊಟ್ಟಿಗೆ ಅವೇ ಕಾರ್ಮಿಕರಿಗತ್ತು ಇತರ ಹಲವಾರು ಕಾರ್ಮಿಕರು ನಮ್ಮ ದೇಶಡುಲ್ಲೇರಿ ನಮ್ಮ ರಾಜ್ಯಡುಲ್ಲೇರಿ ಅವು ಬೀಡಿ ಕಾರ್ಮಿಕರಾದಪ್ಪು ಬೀದಿ ಬದಿ ವ್ಯಾಪಾರಸ್ಥರಾದಪ್ಪು ಕಾರ್ಪೆಂಟ್ರ್ ಕೆಲಸ ಮಲ್ಪುಣಕ್ಲಾದಪ್ಪು ಗೇರೇಜಿಡು ಪಿಟ್ಟರ್ ಕೆಲಸ ಮಲ್ಪುಣಕ್ಲಪ್ಪು ಹೋಟೆಲ್ ಅಂಗಡಿ ಸೇಲ್ಸ್ ಮ್ಯಾನ್ ಆದಪ್ಪುಣಕ್ಲು ಬೇತೆ ಬೇತೆ ರೀತಿ ಜನಸಾಮಾನ್ಯರು ಇನ್ನು ಬದುಕೇರೆ ಕಷ್ಟದ ಸ್ಥಿತಿ ಉಪ್ಪುಣಂಚಿನ ಈ ಪೊರ್ತುಡು ಅಕ್ಳಿಗೆ ಮಾತೆರೆಗಳ ಕನಿಷ್ಠ ತಿಂಗಳಿಗೂ ಒಂಜಿ 10,000 ರೂಪಾಯಿದಲ್ಲ ಸರ್ಕಾರ ಸಹಾಯ ಮಲ್ಪಡುವ ಪಣಪ ರೀತಿ ನಮ್ಮ ಪಂಡೊಂದಿಲ್ಲ. ಇಡೀ ನಮ್ಮ ರಾಜ್ಯ ದೇಶಡು ಕರ್ನಾಟಕ ಪ್ರಾಂತ ರೈತ ಸಂಘದ ಮುಖಾಂತರ ಕರ್ನಾಟಕ ಅಂಚನೆ ಅಖಿಲ ಭಾರತ ರೈತ ಸಮನ್ವಯ ಸಮಿತಿ ಮುಖಾಂತರ ಇಡೀ ಅಖಿಲ ಭಾರತಡು ಈ APMC ತಿದ್ದುಪಡಿನ ಬಿರದೆಪ್ಪಡು ಅಂಚನೆ ಐಟ್ ಸಂಬಂಧಪಟ್ಟ ರೈತರಿಗೆ ಅಕ್ಲೆಗೆ ವೈದ್ಯನಾಥ್ ವರದಿ ಪ್ರಕಾರ ಅಕ್ಲೆಗೆ 50% ಬೆಂಬಲ ಬೆಲೆಯನ್ನು ಕೊರಡ ರೀತಿಯ ಸರ್ಕಾರ ಸಹಾಯ ಮಲ್ಪಡು ಪಣಪ ರೀತಿಯ ಒತ್ತಡ ಪಾಡ್ರೆ ರಾಜ್ಯಾಂತ ರಾಷ್ಟ್ರಾದ್ಯಂತ ಇದಿತ್ತ ಈ ಒಂಜಿ ಕಾರ್ಯಕ್ರಮ ರೈತ ಸಂಘದ ಮುಖಾಂತರ ನಡಪುಂಡು ಅಂಚದು ಪುಣಗ ನೇನು ಇಂಕುಲಿತ್ತೆ ಈ ಒಂಜಿ ರೈತ ಸಂಘದ ಮುಖಾಂತರ ಇಡೀ ದೇಶಡು ಚಳುವಳಿ ಹೋರಾಟ ಪ್ರತಿಭಟನೆ ನಡತೊಂದುಂಡು ಐತ ಭಾಗ ಅದು ಎಂಕುಲು ಮೂಲು ಇನಿ ನಾಡ ಕಚೇರಿಗೆ ಈ ಒಂಜಿ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಯಡಿಯೂರಪ್ಪರಿಗಲ ಅಂಚೆ ನಮ್ಮ ದೇಶದ ಪ್ರಧಾನಮಂತ್ರಿಗಳ ಎಂಕುಲು ಮನವಿನ KPRS ಕರ್ನಾಟಕ ಪ್ರಾಂತ ರೈತ ಸಂಘದ ಉಳ್ಳಾಲ ಕೋಟಕರ್ ಸರ್ಕಲ್ ರೈತ ಸಂಘದ ಮುಖಾಂತರ ಈ ಒಂಜಿ ಮನವಿನ ಇತ್ತೆ ಕೊರಿಯರ್ ಉಳ್ಳ ಪಣಪರಿ ಸರ್ಕಾರ ಒತ್ತಡ ತಿದ್ದುಪಡಿನ ಪಿರದೆಪ್ಪಡು ಜನಸಾಮಾನ್ಯರಿಗೆ ಬದುಕುನ ರೈತರಿಗೆ ಬದುಕುನ ವ್ಯವಸ್ಥೆಯನ್ನು ಮಲ್ತುಕೊಡು ಪಣಪರಿ ಈ ಒತ್ತಡ ಪಾಟ್ರಿಗೆ ಇನಿ ಮನವಿನ ಕೊರೊಂದಿಲ್ಲ. ಜಿಲ್ಲಾ ಸಮಿತಿ ಪದಾಧಿಕಾರಿ ಶ್ರೀ ಶೇಖರ್ ಕುಂಪಲ, ಜಯಂತ್ ನಾಯಕ್, ಪದ್ಮಾವತಿ ಶೆಟ್ಟಿ, ರೈತ ಸಂಘದ ಪ್ರಮುಖರು ವಿಲಾಸಿನಿ ತೊಕ್ಕೋಟು, ಮಹಾಬಲ್ ದೆಬ್ಬಿಲಿಮಾರ್, ಶ್ರೀಧರ್ ದೆಬ್ಬಿಲಿಮಾರ್, ಇಬ್ರಾಹಿಂ ಮದಕ, ಸುಂದರ್ ಕುಂಪಲ ಇಂಚಿತಿ ಪ್ರಮುಖರು ಮುತಾಲಕಿಳಿದ್ದಾರೆ. ಕರ್ನಾಟಕ ರಾಜ್ಯ ಪ್ರಾಂತ ರೈತ ಸಂಘದ ಜಿಲ್ಲಾ ಕೋಶಾಧಿಕಾರಿ ಶ್ರೀ ವಾಸ್ತವ ಉಚ್ಚಿಲ್ ಪ್ರಾಸ್ತಾವಿಕವಾದ ಪಾತಿರೇರು. ಇನಿ ದೇಶಾದ್ಯಂತ ಮಾತಾ ರೈತ ಸಂಘಟನೆಗಳು ಸೇರಿ ಒಂಜಿ ಸಮನ್ವಯ ಸಮಿತಿ ಮಲ್ತಿರು ರೈತರನ್ನ ಅಖಿಲ ಭಾರತ ಮಟ್ಟದ ವಾವಾ ಬೇಡಿಕೆ ಉಂಡು. ಅವೇನು ಕೇಂದ್ರ ಸರ್ಕಾರಗಳ ಸ್ಥಳೀಯವಾದ ರಾಜ್ಯ ಸರ್ಕಾರಗಳ ಮನವಿ ದೀಪನ ಕಾರ್ಯಕ್ರಮದ ಒಂದು ಭಾಗವಾದ ಇನಿ ಮೂಲ ನಮ್ಮ ಉಳ್ಳಾಲ ವಲಯಡು ಕರ್ನಾಟಕ ಪ್ರಾಂತ ರೈತ ಸಂಘದ ನೇತೃತ್ವದೋಡು ಈ ಕಾರ್ಯಕ್ರಮ ಮಲ್ತದ. ನೆಟ್ಟು ಈ ಕೊರೋನಾ ಕಾರಣವಾದ ನಮ್ಮ ಹೆಚ್ಚು ಜನಗಳನ್ನು ಸೇರ್ಸಾರೆ ಆತಿಗೆ ಬುಕ್ಕ ನಮ್ಮ ಬತ್ತಿನಕ್ಕಲು ದೂರ ಕಾಪಾಡೋಡು ಪಂಪಿನ ನಿಯಮಲ ಉಂಟು. ಈ ಹಿನ್ನೆಲೆಡು ಎಂಕಲು ಈ ಒಂಜಿ ರೀತಿ ಸಾಂಕೇತಿಕವಾದ ಆಂಡಲ ಇಡೀ ದೇಶದೊಳಗೆ ನಡಪದಂಚಿನ ಕಾರ್ಯಕ್ರಮ ಇಂದೇ ರೀತಿಯುಂಡು. ಇಂದೇನು ಹಗುರವಾದ ರಾಜ್ಯ ಸರ್ಕಾರದ ಅವಳ ಅತನಂಡ ಕೇಂದ್ರ ಸರ್ಕಾರ ಅವಳ ಹಗುರವಾದ ತೊಂದರೆ ಬಲ್ಲಿ ಇದು ಗಂಭೀರವಾಯಿನ ಪ್ರಶ್ನೆ ಐಟ್ಲ ಪ್ರಧಾನವಾದ ಈ ಇನಿತ ಸಂದರ್ಭಡು ಕೋವಿಡ್ ಕೊರೋನಾ ಕಾಯಿಲೆ ಹಿಡ್ದು ಪಂಡದು ರೈತರನ್ನ ಪರಿಸ್ಥಿತಿ ಭಾರಿ ಭಂಗದ ಎನ್ನುಂಡು. ಇತ್ತ ನಮ್ಮ ಜಿಲ್ಲಾ ಅಧ್ಯಕ್ಷರು ಪಂಡಿಲೆಕ್ಕನೆ 10,000 ರೂಪಾಯಿ ಪ್ರತಿಯೊಂದು ರೈತ ಕುಟುಂಬಗಳ ಕೊರಡು, ಕೃಷಿ ಕಾರ್ಮಿಕ ಕುಟುಂಬಗಳ ಕೊರಡು. ಅವೇ ರೀತಿ ಬೇತ ನಮ್ಮ ಬೇಡಿಕೆ ಉಂಡು. ಅಕ್ಕಲಿಗೆ ಆಪಿನ ಕೃಷಿಕ್ ಆಪಿನ ವೆಚ್ಚದ ಒಂಜರೆ ಪಟ್ಟು ಉತ್ಪನ್ನ ಬೆಲೆ ಅಕ್ಕಲಿಗೆ ಬೆಂಬಲ ಬೆಲೆಯನ್ನು ಕೊರಡು ಪಂಪಿದ ಸ್ವಾಮಿನಾಥನ್ ಆಯೋಗದ ವರದಿದಾನೆ ಉಂಡು. ಅವೇನು ಜಾರಿ ಮಲ್ಪಡು
ರೈತರಿಗೆ ಕೊರನ ಸಾಲವನ್ನು ಮನ್ನಾ ಮಲ್ಪಡು ಬೊಕ್ಕ ಬಡ್ಡಿನೆಲ್ಲ ಮನ್ನಾ ಮಲ್ಪಡು ಅಂತಿನ ಬೇಡಿಕೆ. ಅವೇ ರೀತಿ ಅಕ್ಲೆಗ್ ಉದ್ಯೋಗ ಖಾತ್ರಿ ಯೋಜನೆ ಇತ್ತು ನಮ್ಮ ರಾಜ್ಯ ಸರ್ಕಾರ 150 ದಿನದ ಬೇಲೆ ಕೊಟ್ಟಡು 250 ದಿನದ ಬೇಲೆ ಕೊರಡು ಬಂಪಿನ ಒತ್ತಾಯ ಅಖಿಲ ಭಾರತ ಮಟ್ಟಡು ಈ ಮಾತ ಕಾರ್ಯಕ್ರಮ ಒತ್ತಾಯ ಮಲ್ಪನದ ಒಟ್ಟಿಗೆ ಇತ್ತ ನಮ್ಮ ಕರ್ನಾಟಕ ರಾಜ್ಯಡು ಒಂಜಿ ಆರ್ಡಿನೆನ್ಸ್ ಮೂಲಕ ಒಂಜಿ ಸುಗ್ರೀವಾಜ್ಞೆ ಮೂಲಕ ಒಂಜಿ ಕಾನೂನು ಬರ್ತನದ ಬಂಡ ಈ APMC ಕಾಯ್ದೆದ ತಿದ್ದುಪಡಿ ಇನ್ನು ಕೇಂದ್ರ ಸರ್ಕಾರದ ಮೋದಿ ಸರ್ಕಾರದನೇ ಪ್ರಸ್ತಾವನೆ 2017ನೇ ಇಸವಿಡು ಕೇಂದ್ರ ಸರ್ಕಾರ ಒಂದು ಮಾದರಿ ಕಾಯ್ದೆಯನ್ನು ಕೊಂಡು ಬರ್ತದೆ. ಈ ಪ್ರಕಾರದ ಕಾಯ್ದೆಯನ್ನು ಮಾತಾ ರಾಜ್ಯ ಸರ್ಕಾರ ಮಲ್ಪಡುವುದು ಪಂಡಿನ ಅವೇನು ಫಸ್ಟಿಗೆ ಜಾರಿ ಮಲ್ಪರೆ ಪಿದಾಜಿನಕಲು ಮಹಾರಾಷ್ಟ್ರ ಸರ್ಕಾರದ ಲಾನಿ ಫಡ್ನವೀಸ್ ಅವರ ನೇತೃತ್ವಡು ಅಲ್ಪ ರಾಜ್ಯ ಸರ್ಕಾರ ಇತ್ತು ಅಕಲ್ ಮಲ್ಪರೆ ಪಿದಡ್ನ ಸಂದರ್ಭಡು ಅಲ್ತ ರೈತ ಸಂಘಟನೆಗಳು ಪ್ರತಿಭಟನೆ ಮಲ್ತಿದಾಗ ಅಕಲಿಗೆ ಅವನು ಜಾರಿ ಮಲ್ಪರೆ ಆಯಿತು. ಆ ಟೈಮ್ ಕೋವಿಡ್ ಇಜ್ಜಿ ಲಾಕ್ಡೌನ್ ಇದ್ದಿದ್ದಲ್ಲ ಇಜ್ಜಿ ಅಂಡ ಇನಿ ನಮ್ಮ ದೇಶದ ಲಾಕ್ಡೌನ್ ಆಯ್ನ ಸಂದರ್ಭ ಹೋಗುವುದು ಅವೇನು ಜಾರಿ ಮಾಡ್ತಾರೆ ಮೋದಿ ಸರ್ಕಾರದ ಆಜ್ಞೆಯನ್ನು ಜಾರಿ ಮಾಡ್ತಾರೆ. ನಮ್ಮ ಯಡಿಯೂರಪ್ಪರು ಪಿದಾಡ್ದು ಇತ್ತ ಆರ್ಡಿನೆನ್ಸ್ಲ ಆತಂಡು ಗವರ್ನರ್ನ ದಸ್ಕತ್ ಆತಂಡು ನಾನು 6 ತಿಂಗಳು ಅಸೆಂಬ್ಲಿ ಸೇರಿದಾಗ ಪಾಸ್ ಮಾಡ್ತೇವೆ ಆಟೋಮ್ಯಾಟಿಕ್ ಆಯ್ಲೆಕ್ಕನೆ ನೆತ್ತ ಪರಿಣಾಮದಾನ ಅಪಡು ಪಂಪೇನೇನು ಕೃಷ್ಣಪ್ಪ ಸಾಲಿಯಾನ ಪಂಡೇರು ಬಹುರಾಷ್ಟ್ರೀಯ ಕಂಪೆನಿದಕ್ಕೆಲ್ಲ ನೇರವಾದ ರೈತರನ್ನ ಉತ್ಪನ್ನ ಜೊತೆನುವೇರು ಬಂಡಿ ನಂಗೆ ಅಕ್ಕಲು ಸೀದ ಜೊತೆನುವೇರತ್ತ ನಮ್ಮ ಮಾರ್ಕೆಟ್ ಕಡೆ ಕೊಣಪಿಂದ ಈಗ ಪಂಪಿನ ಭಾವನೆ ಇತ್ತೆ ಬರ್ಕೊಂಡು ಆಂಡ ಏರು ನಮ್ಮ ದೇಶನು ಸ್ವಾವಲಂಬಿ ಆತ್ಮನಿರ್ಭರ ಅಂತ ಪಂಪೇರ ಅಣ್ಣ ಆತ್ಮನಿರ್ಭರ ರಾಷ್ಟ್ರ ಮುರಣಿ ಪಂಡೇರತ್ತ ನಮ್ಮ ಪ್ರಧಾನಮಂತ್ರಿ ಸ್ವಾವಲಂಬಿ ಹೊಸ ಶಬ್ದ ಆತ್ಮನಿರ್ಭರ ಆ ಸ್ವಾವಲಂಬನ ಮಲ್ಪನೆ ಬಿಡಿದೆ ಅವೇನು ವಿದೇಶಿ ಕಂಪೆನಿದಕ್ಕೆಲ್ಲ ವರ್ಷ ನಮ್ಮ ಜುಟ್ಟು ಕೊಡುತ್ತಿನ ಕಾಯ್ದೆ ಅಂಚಾದ ಮಲ್ಟಿನ್ಯಾಷನಲ್ಸ್ ಬಹುರಾಷ್ಟ್ರೀಯ ಕಂಪೆನಿದಕ್ಕಲ್ಲಿ ಈ APMCದ ವ್ಯವಹಾರಗಳು ಪ್ರವೇಶ ಮಲ್ಪನೆ ಬಲ್ಲಿ ಬಂಪಿನ ಒತ್ತಾಯ ಮಲ್ಪನ ಸಲವಾದ ವಾಕ ತಿದ್ದುಪಡಿ ನಮ್ಮ ರಾಜ್ಯ ಸರ್ಕಾರ ಮಲ್ದಿಂದ ಅದನ್ನು ವಾಪಸ್ ದೆಪ್ಪಡು ಬಂಪಿನ ಒತ್ತಾಯ ಮಲ್ತಾರೆ ಈ ಒಂದು ಪೂರಕವಾದ ಬೇಡಿಕೆ ಇದು ಕರ್ನಾಟಕ ಪ್ರಾಂತ ರೈತ ಸಂಘ ಬಕ ಮಾತಾ ರೈತ ಸಂಘದಕ್ಕೆ ಈ ಹೋರಾಟವನ್ನು ಮಲ್ತೊಂದುಲ್ಲೇರು. ಉಳ್ಳಾಲ ವಲಯ ರೈತ ಸಂಘದ ಕಾರ್ಯದರ್ಶಿ ಶ್ರೀ ಜಯಂತ್ ಅಮ್ಲಮಗರು ಎತ್ಕೊಂಡಿರು. ಕಾರ್ಯಕ್ರಮ ಕರ್ನಾಟಕ ಪ್ರಾಂತ ರೈತ ಸಂಘದ ಗೊತ್ತಿರದು ಇನಿ ರೈತರಿಗಾಪಿನ ಅನ್ಯಾಯದ ಬಗ್ಗೆ ಅವತ್ತಂದೆ ಇನಿ ರೈತರಿನ ನಮ್ಮ ಈ ದೇಶದ ಬೆನ್ನೆಲುಬು ಪಂಪಂಚಿನ ಸರ್ಕಾರ ಅಕ್ಲಿಗೆ ದ್ರೋಹ ಮಂತೊಂದುಂಡು ಆ ಬಗ್ಗೆ ನಮ್ಮ ಇನಿ ಕಠಿಣವಾದ ಅಕ್ಲೆ ಮಿತ್ತು ಸರ್ಕಾರದ ಮಿತ್ತು ಒಂಜಿ ಒತ್ತಡ ಕೊರೊಂದಿಲ್ಲ ಅವತ್ತೊಂದು APMCನ ಇನಿ ನಮ್ಮ ಖಾಸಗೀಕರಣ ಪಂಪಂಚಿನ ಈ ಸರ್ಕಾರ ನಡ್ತೊಂದುಂಡು ಅವು ಖಾಸಗೀಕರಣ ಬಲ್ಲಿ ಸರ್ಕಾರದ ನೇಟ್ ಅಡಿಯೋಡು ಉಪ್ಪೋಡು ಪಂಪುಣ ನಮ್ಮ ಈ ಬೇಡಿಕೆ ಇನಿ ನಮ್ಮ ಪ್ರಾಂತ ರೈತ ಸಂಘದ ಪರವಾದ ನಿಂಗೆ ಕೊಡೋದಿಲ್ಲ ಅಂಚೆನೆ ಇನಿ ಬೈದಿನಂಚಿನ ನಮ್ಮ ಮುಖಂಡರು ಜಿಲ್ಲಾ ಅಧ್ಯಕ್ಷರು ಕೃಷ್ಣಪ್ಪ ಸಾಲಿಯಾನ್ ನಮ್ಮ ಪ್ರಾಂತ ರೈತ ಸಂಘದ ಅಧ್ಯಕ್ಷರು ಅರೆಗ್ಯಾನು ನಮ್ಮ ಉಳ್ಳಾಲ ವಲಯದ ನೇತ ಬಗ್ಗೆ ಸ್ವಾಗತ ಮಂತನು ಅಂಚೆನೆ ನಮ್ಮ ಜಿಲ್ಲಾ ಕೋಶಾಧಿಕಾರಿಯನ ವಾಸ್ತವ ವಿಚ್ಚಲ್ ಅರೆಗ್ಲ ಬೇಕು ಸ್ವಾಗತ ಮಂತನು. ಅವಿರ್ದ ಬೊಕ್ಕ ತೊಕ್ಕೋಡು ನಾಡ ಕಚೇರಿಗೆ ಹೋದು ಉಪ ತಹಶೀಲ್ದಾರ್ ವಿನಯ SR ರೆಗೆ ಮನವಿ ಪತ್ರ ಒಪ್ಪಿಯಾಯಿರು. ಬೇಡಿಕೆ ಅಂದರೆ ಇಲ್ಲಿ ಕೃಷಿ ಉತ್ಪತ್ತಿ ಮಾರುಕಟ್ಟೆ ಅದನ್ನು ಇವರು ಖಾಸಗಿ ಮಾಡಿ ಬಹುರಾಷ್ಟ್ರ ಕಂಪನಿಯವರಿಗೆ ಕೊಡುವ ಸುಗ್ರೀವಾಜ್ಞೆ ಮುಖಾಂತರ ಇಲ್ಲಿ ಕೂಡ ಮಾಡಿದ್ದಾರೆ. ಇದರ ಬಗ್ಗೆ ಇದನ್ನು ಹಿಂತೆಗೆ ಕೈ ಬಿಡಬೇಕು ಮತ್ತು ರೈತರಿಗೆ ಸಂಬಂಧಪಟ್ಟಂತ ಅವರಿಗೆ ಬೆಂಬಲ ಬೆಲೆ ಮತ್ತು ಬೇರೆ ಬೇರೆ ರೀತಿ ಸಾಲ ಮನ್ನಾ ಬಡ್ಡಿ ಮನ್ನಾ ಇದನ್ನೆಲ್ಲ ಮಾಡಿ ಕೃಷಿ ಉತ್ಪತ್ತಿ ರಾಷ್ಟ್ರದಲ್ಲಿ ಆದಷ್ಟು ಉತ್ತಮ ರೀತಿಯಲ್ಲಿ ಮಾಡುವಂಥ ವ್ಯವಸ್ಥೆ ಮಾಡಬೇಕಂತ ಒತ್ತಡ ಮಾಡಲಿಕ್ಕೆ ರಾಷ್ಟ್ರೀಯಾದ್ಯಂತ ಈ ಒಂದು ಕಾರ್ಯಕ್ರಮ ಆಗ್ತದೆ. ಈಗ ನಿಮ್ಮ ಮುಖಾಂತರ ನಾವು ಒಂದು ಪ್ರಧಾನಮಂತ್ರಿಯವರಿಗೆ ಮತ್ತೊಂದು ಮುಖ್ಯಮಂತ್ರಿಯವರಿಗೆ ಪ್ರತ್ಯೇಕ ಮನವಿಯನ್ನು ನಿಮ್ಮ ಹತ್ರ ಕೊಡ್ತೇವೆ. ಇದನ್ನು ನೀವು ಸರ್ಕಾರದ ಮುಖಾಂತರ ಅವರಿಗೆ ಮುಟ್ಟಿಸುವಂಥ ಕೆಲಸವನ್ನು ನಿಮ್ಮ ಮುಖಾಂತರ ನಾವು ನಿಮ್ಮ ಮುಖಾಂತರ ಕೊಡ್ತೇವೆ. ನೀವು ಅದನ್ನು ಜಿಲ್ಲಾಧಿಕಾರಿ ಮುಖಾಂತರ ಕಲಿಸುವ ವ್ಯವಸ್ಥೆ ಮಾಡಿಸ್ತೇವೆ. ಕೆಲವು ರೈತ ಸಂಘಗಳು ಸೇರಿ ಇಲ್ಲಿ ಪ್ರಧಾನ ಪ್ರಾಂತ ದೇಶದ 20